ईशानिया बंद ಹಾಯ್ ಮಾತ್ರಿಗಳ ನಮಸ್ತೆ ಮಸ್ತ್ ದಿನಾಯಕ ಒಂಜಿ ಬ್ಲಾಗ್ ಪಾಡೊಂದುಲ್ಲೆ ನಮ್ಮ ಹೋಸ್ಟ್ ಪೋದಿತ್ತ ಬಂಟ್ವಾಳ ಸೊ ಅಲ್ಪದ ಒಂಜಿ ವಿಡಿಯೋ ಅಂಚನೆ ಒಂಜಿ ರಿಸೆಪ್ಷನ್ ದ ಸೊ ರಡ್ಲ ತಗೊಂಡಲೆ ಇರ್ ಮತ್ತೆ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ತಾರೆ ಸಬ್ಸ್ಕ್ರೈಬ್ ಮಾಡಿ ಈತೇನಾ ಓಕೆ ಅಂಡ ಬಚಾವ್ ಅಲ್ಲಿ ಬರಡ್ಡ ಜೋಗುಲ್ ಬಾಕಿ ಏರು ಲಾಸ್ಟ್ ಅದು ಪುದರ್ಕೆ ನಂದು ಬೋಕ ಎಂಚ ಪುದರ್ ಜೋಡು ಗುಡ್ಡೇರ್ದ ಓಕೆ ಪುದರ್ ದೇವಾಂಶ್ ಟಿಕಡೆ ಏತ್ ಕೋಟ್ ವಾಲೆ ಪನ್ನಗ ಪೂರ್ಣ ಅದು ಓಕೆ ಟಿಕಡ ದೂರ ಆಸಿಗನ ಬರೋಡಾಡೆ ನಿರ್ಪರ್ಣ ನಿರ್ಲೆ ಮಲ್ಲೆಜ್ಜಿ ಓಕೆ ಜೋರೈನ ತಾಟಿ ಬರಡು ನಮ್ಮ ಬಲೂನ್ ತೆತ್ತೊಲ್ಲೆ ಆ ವಾಟರ್ ಬಲೂನ್ ಸಾರಡೆ ಪುಟ್ಟುವೆ ರಟ್ಟು ಸಾರಡೆ ಸೈಪೆ ಅಂಡ ಪ್ರಾಯ ಮಾತ್ರ 25 ವರ್ಷ ಆದಿ ಪುಣ ಎಂಚ ಇರ್ಗನ ಆನ್ಸರ್ ಗೊತ್ತಿದ್ದನ ಕೈ ತೆರ್ಪೆ ನಡಿಗೆ ಬರ್ಪೆ ಗೊತ್ತುಂಡ ಯಪ್ಪ ಎಂಚ ಫಸ್ಟ್ ಗ್ರೇಡ್ അതുപോലെ എനിക്ക് ഇനി ഒരു വ്യക്തി 2 സാരടെ പുട്ടുവേ 2 സാരടെ സൈപ്പേ ആണ്ട പ്രായ മാത്ര 25 ವರ್ಷ ಅದು ಪುಳು ಅವು ಎಂಚಾಂದ್ ಹಾ ಅತ್ತತ್ತು ಚೂರು ಕೈ ತಡೆ ಬರ್ತಾರೆ ಬಟ್ ಆನ್ಸರ್ ಅವತ್ತು ಎರಗಣ ಗೊತ್ತಿದ್ದನ ಕೈ ತೆರ್ಪಲೆ ಥ್ಯಾಂಕ್ ಯು ಭಾರಿ ಸೋಗು ಮಧ್ಯ ಬಂಡೇರು ಅಕ್ಕಲ ಆಲೋಚನೆ ಅಂತ ಓದಿಲ್ಲೇರು ಎಂಚ ಇಚ್ಚಿ ನಿಕ್ಕಲೆ ಮಿಟ್ಲಡು ನಿಕ್ಕಲೆ ಓಕೆ ಅರೆ ಕೊಂಚ ಅರ್ಧ ಪದ್ಯ ಆತನಿಗೆ ಮರಪ್ಪನಿಗೆ ತುಂಬ ಪನ್ಪೇರಿಗೆ ಓಕೆ ಪನಡು ईशानिया बंद ಅರೆ ಅಣ್ಣಕ್ಕೆ ಏನು ನಿಜ ಜೋರ್ ಬಲ್ಲೆ ಹೃದಯದ ಗತಿ ಏನು ಅಲೇ ಗತಿದಾದೆ ಏಳು ಏಳು ಇಂಚಿನ ನಂದು ಆರು ಮರತ್ತು ಒಬ್ಬನಿ ತುಂಬ ಪನ್ಪೆ ಬಂದದ್ದು ಬಂದಿರಿ ಇಂಚ ಬಂದ ನೀನೇನೆ ನನ್ನ ಬಲೆಂದು ಆರು ಇನ್ನಾರೆ ಹಾ ಮಾಯದ ಲೋಕದಿಂದ ನನಗಾಗಿ ಬಂದವಲೆಂದು ಪದ್ಯ ಪಲ್ಯ ಬುಡೋಡು ಏನು ಫಸ್ಟ್ ಬುಡ ತೆರೆದುಕ ಐಕ್ಯ ಬನ್ನಿ ಮಲ್ಲಣ್ಣ ಬೇಗ ಬಿಡಪ್ಪುಡು ಅವ ಆತಿಲೆ ಬಂದು ಓಡಿ ಬಿಡಪ್ಪುಡು ಅಕ್ಕ ಸೈಡ್ ಡಿಕ್ಕಿ ಆದಂಡಲ್ಲ ಬಿಡಪ್ಪು ಗಂಡ ಅಕ್ಲೊಂದು ಬಿಡತ್ತು ಬಿಡಿಯರು ಜೋಕಲೆ ಉಲ್ಲರತ ಓಕೆ ರೆಡಿ 3 2 ಅಲ್ಲೇ ಅಕ್ಲಿ ಬತ್ತು ದಾಂಡ್ ಓಕೆ ಕಟ್ಲೆ ಮಲ್ಲೇಜಿ ಕಟ್ಲೆ ಹಾ ತುಲೆ ಒಂಜಿ ಡ್ಯಾನ್ಸ್ ಲಾನ್ ಬೋಲೆ ಕಡೆ ಇತ್ತರ ಡ್ಯಾನ್ಸ್ ಲಾನ್ ತುಲ್ಲೇರು ಓಕೆ ಆಂಡ ಮೂಜಿ ಮೇಲೆ ನಿತ್ತನತೆ ಅವ ಶಯಾನ್ ಬೋಡಿತ್ತನಂದು ಬೊಕ್ಕ ಬೇಜಾರಂತುಂಡ್ರೆ ಅಲ್ಲಿ ಅರೆಗೆ ಬರ್ರೆ ಮನಸ್ಸುಂಡು ಮಾರೆ ಇಜ್ಜ ಓಕೆ ಮಲ್ಲೇಜಿ ಬರ್ಪೇರ ಇಲ್ಲ ಓಕೆ ನಮ್ಮ ಫಾಸ್ಟ್ ಅದೊಂದು ಪುದಾರ ಬಂದ್ಕ ಬಿರೋರ ಅಂಚಿದ್ ಬರ್ಕ ಇಂಚಿದಾಗ್ಲ ಪುದಾರ ಆಲ್ರೆಡಿ ಗೊತ್ತಾದಂಡು ನಿವೇದಿತಾ ಯಶಸ್ವಿನಿ ಕವಿತಾ ಓ ಎನ್ನನೆ ಪುದಾರ ಕವಿತಾ ರಟ್ಟು ಜನ ಕವಿತಾ ಮೂಜ ಆಂಡಿತ್ತ ಇಡೆಗೆ ಸುಷ್ಮಿತಾ ರಂಜಿನಿ ಓಕೆ ರಟ್ಟು ಕವಿತಾ ಕನಕಲು ಬೊಕ್ಕ ಮಾತ ನೀ ಬತ್ತಂಡು ಎಂಚಿನ ಸತ್ಯಂಗ್ ನೆನಪಿಜ್ಜಿ ಸೊ ಐನ್ ಆದಿ ಜನ ನಮ್ಮೊಟ್ಟಿಗುಲ್ಲೇರು ಕರೆಕ್ಟ್ ಅತ್ತ ಆದಿ ಜನ ನಮ್ಮೊಟ್ಟಿಗುಲ್ಲೇರು ಕಾಸು ಕೊರೋಡು ಮೇಯ್ನ್ ನಾವು ಓಕೆ ಅಲ್ಲಿ ಕಾಪಿ ಹಾಕಿ ಬೇರೆ ನೆನಪಿತ್ತೇರು ಐಕ್ಯ ಬಂದ್ಬಿಡಿ ನಮ್ಮ ದಾದಾನ ಡಿಸ್ಕಸ್ ಅನ್ಬಿಡಗ ಕೈತಲ್ಲ ಚೂರ್ ತೂರ್ತು ಓಕೆ ಬೊಕ್ಕ ಇಜ್ಜಪ್ಪ ಆರು ಆತು ಸೋಕು ಪಂಡದಾತನೆ ಆರು ಬುಡುವೇರಾ ಮಸಾಲ ಪಾಡರ ಆಮ್ಲೆಟ್ ಬೊಕ್ಕ ನಮ್ಮ ಮಸಾಲ ಎಂಚ
ಪೂಜನ್ ಬರ್ತೇರು ಇಂಚ ಬೊಂಜ ಪೂಜನ್ ಬರ್ತೇರು ಓ ಆರು ಬೊಂಜ ಪೂಜೆದು ಬರ್ತೇರು ಒಂದಿತ್ತೇರಿಗೆ ಆ ಪುಡಿ ಪುಡಿಲಾತ್ ದುಂಬುದಕ್ಲ ಒಂಜಿ ಪದ ಬಳಕೆ ಮಲ್ತೊಂದಿತ್ತೇರಿ ಪೌಡರ್ಗ್ ಏರೆಗ್ಲ ಗೊತ್ತಿಜಿನ ಲಾಸ್ಟ್ ಎಂಕೆ ಗೊತ್ತುಂಟಾ ಏರೆ ಗೊತ್ತುಪ್ಪುನು ಸತ್ ಅಯ್ಯೋ ದೇವರ ಪೊಕ್ಕಳಿ ಬರ್ಪವನಿ ಅಂತ ಆ ರಮೇಶ್ ಅಣ್ಣೆ ದಾದ ರಮೇಶ್ ಅಣ್ಣ ಗಮೇಶ್ ಅಣ್ಣ ಓ ದೇವರೇ ಅವು ಪಿಜಿನ್ಗ ಅಂದು ಗೊತ್ತುಂಡೆ ಗಣ ಗೊತ್ತಿತ್ತಿನ ಕೈದೆರ್ಪುಲೆ ಆ ಎಂತ ಚೆಂಡು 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 ಒಣದಿಲ್ಲಾರು ಆ ಗೊತ್ತುಜಿ ಅನ್ನೇನಾ ಓಕೆ ಯಾನೆ ಬರೋಡ ಪ್ರಶ್ನೆ ಹೀಗಿದೆ ಉತ್ತರ ಏನ ಕ್ವಶನ್ ಇದೆ ಪ್ರಶ್ನೆ ಹೀಗಿದೆ ಉತ್ತರ ಏನ ಏನು ಏನಲ್ಲಮ್ಮ ಏನು ಸಲ್ಲ ಪ್ರಶ್ನೆ ಹೀಗಿದೆ ಉತ್ತರ ಏನು ಆ ಎಂಚ ಆ ಗೊತ್ತಿಜ ಶಯೀತ್ ಏರಣ್ಣ ಮುಲ್ಪ ಸೈನ್ಸ್ ಕಲ್ಪನಾ ಕುಲ್ಲಾರ ಅದು ಪ್ರೈಮರಿನ ಜೋಕ ಹಿಡಿದಿಂಚಿ ಗೊತ್ತುಂಡು ಮರನೆ ಉತ್ತರ ವಾವ್ ಕಸಿನ್ ಮೆಹಂದಿಡು ಸೊ ಅಲ್ಲಿ ಮಸ್ತ್ ಬರ್ಸ ಸೊ ಆ ಬರ್ಸಡ್ ಇರು ಪಾಪ ಮಸ್ತ್ ಟ್ರೈ ಮಂತದ್ ಆ ಬರ್ಸಡ್ಲ ಮಸ್ತ್ ಪೊರ್ಲು ಮಂತದ ಪ್ರೋಗ್ರಾಮ್ ಅನ್ನು ಮಂತ್ ಕೊಡ್ತಾರೆ ಆ ಖುಷಿ ಕಾರ್ ಇರನ್ ಲೈದಿರು ಸೊ ಒಂದು ಫ್ಯಾಮಿಲಿ ಲೆಕ್ಕ ಇರು ಸೊ ಇನ್ನಿತ್ತ ಈ ಪ್ರೋಗ್ರಾಮ್ ಅನ್ನು ಮಸ್ತ್ ಪೊರ್ಲು ಮಂತ್ ಕೊರಿಯರು ಇರೋಗೆಲ್ಲ ಮಸ್ತ್ ಥ್ಯಾಂಕ್ಸ್ ಎಂಗ್ಲ ಮಾತ ಫ್ಯಾಮಿಲಿ ಸೋಹನ್ ಅಂಡ್ ತಸ್ವಿನ ಬರ್ಡ್ ಫ್ಯಾಮಿಲಿ ಇದ್ದು ಮಾತ ಇರಾಗ ತತ್ಪೂರ್ವಕ ಧನ್ಯವಾದಗಳು ಇಂಚೆನೆ ಇರ ಖುಷಿಟ್ ಏಪಲ್ ಪ್ರೋಗ್ರಾಮ್ ಅನ್ನು ಮಸ್ತ್ ತಿಕ್ಲೇಕ ದೇವರ ಇರಾಗ ಆರೈಸಿದ್ರು ಅನ್ನೋದು ಎಂಗ್ಲ ದೇವರ ಪ್ರೇಮ ಅಂತಂದಲ್ಲ ಬೊಕ್ಕ ಎಂಗ್ಲ ಎಸ್ ಫೈನಲ್ ಆದಕ್ಲೆ ರೆಕಗ್ನೈಸ್ ಮಾಡ್ತದ ಒಂಜಿ ಸನ್ಮಾನ ಮಂತೇರು ಮಸ್ತ್ ಖುಷಿ ಅಂಡ್ ಸೊ ಅಕ್ಲೆನ ಒಂಜಿ ಮೋಕೆಗ್ 2 ಜನದ ಬರ್ಡೇ ಅಲ್ಪ ಇತ್ತೀನಿ ತಸ್ವಿ ಆ್ಯಂಡ್ ಸೋಹನ್ ಅಂದ್ ಸೊ ಅಕ್ಲೆನ ಪಪ್ಪ ಅಮ್ಮ ಆ್ಯಂಡ್ ಅಕಲ್ ಫ್ಯಾಮಿಲಿ ಸೊ ಮಸ್ತ್ ಎಡ್ಡೆ ಟ್ರೀಟ್ ಮಾಡ್ತಿರೋ ಖುಷಿ ಆ್ಯಂಡ್ ಒಂದು ಮನದನಿ ಒಂಜಿ ಸುಷ್ಮಾ ಪನ್ಪಿನಾರ್ನ ರಿಸೆಪ್ಷನ್ ಹೋಸ್ಟ್ ಇತ್ತಂಡು ಸೊ ಅವೇ ತಕ ಒಂತೆ ವೀಡಿಯೋಸ್ ಉಂಡು ಸೊ ಅವೆಲ್ಲ ನೆಟ್ಟೆ ಆ್ಯಡ್ ಮಲ್ತೆ ಸೊ ಜಸ್ಟ್ ಲಾಸ್ಟ್ ಮುಟ್ಟ ತೂಲೆ ಬಾರಿ ಎಡ್ಡೆ ಉಂಡು ಮಾತ್ರ ಬಾರಿ ಗ್ರ್ಯಾಂಡ್ ಅದು ಇತ್ತಂಡು ಸೊ ಅಂಬೇಡ್ಕರ್ ಭವನ ಜಸ್ಟ್ ವಾಚ್ ಐದು ಜೋಗುಲ್ಲ ಇಲ್ಲಿ ಫಸ್ಟ್ ಮಾಡಿದ್ರೆ ಬರ್ತದೆ ಮೊಬೈಲ್ ಅನ್ಬೋದು ಮೊಬೈಲ್ ಅಲ್ಲೇ ಮೊಬೈಲ್ ಟಾಸ್ಕ್ ಇಲ್ಲ ಮೊಬೈಲ್ ಓಕೆ ಮಾತು ಗೇಮ್ ಈಗ ಒಂದು ಮೊಬೈಲ್ ಉಂಟಲ್ಲ ಮೊಬೈಲ್ ಜಾಸ್ತಿ ಮೂಪರ್ ಅರ್ಥ ನಾನು ಎಲ್ಲ ಹೋಗಿಲ್ಲ ಅಮ್ಮ ಮೊಬೈಲ್ ಸತ್ಯ ಮೊಬೈಲ್ ಜಾಸ್ತಿ ಮೂಪರ ಸತ್ಯ ಓಕೆ ಇದು for the first time on the stage with the couples came and each other and me. So I was like, "I'm going to make a joy and come." Yes, sir.